ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 18-10-24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಜೋಕುಲೆ ಬಾಬಾ ನಿಕಲೇನು ಪೊರ್ಲಾದು ಪೊರ್ಲುದ ಪೂವಾದು ಮಲ್ಪೆರೆ ಬೈದೆರು. ಪೂವಾಯಿನಂಚಿನ ಜೋಕುಲು ನಿಕುಲು ಏಪಲ ಸಹ ಏರೆಗ್ಲ ದುಕ್ಕೊನು ಕೊರೆ ಸಾಧ್ಯ ಇಜ್ಜಿ, ಸದಾ ಸುಖನೆ ಕೊರೊಂದುಪ್ಪರು. ಪ್ರಶ್ನೆ: ವಾ ಒಂಜಿ ಪಾತೆರಡು ನಿಕುಲು ಜೋಕುಲು ಮಸ್ತ್ ಮಸ್ತ್ ಎಚ್ಚರಿಕೆ ವಹಿಸೋಡಾಪುಂಡು? ಉತ್ತರ: ಮನಸ್ಸು ವಾಚ ಕರ್ಮನ ತಮ್ಮ ನಾಲಿಗೆದ ಮಿತ್ತ್ ಮಸ್ತ್ ಎಚ್ಚರಿಕೆ ವಹಿಸೋಡಾಪುಂಡು. ಬುದ್ಧಿರ್ದ ವಿಕಾರಿ ಪ್ರಪಂಚದ ಮಾತ ಕುಲ ಮರ್ಯಾದೆಯನ್ನು ಮರೆತು ಬಿಡೋಡು. ಯಾನ್ ಏತ್ ದೈವಿಗುಣನು ಧಾರಣೆ ಮಲ್ತೊಂದುಲ್ಲೆ, ಲಕ್ಷ್ಮೀನಾರಾಯಣರ್ನಂಚ ಏತ್ ಪವಿತ್ರ ಆದುಲ್ಲೆ, ಏತತ ಮಟ್ಟಿಗೆ ಪೂತ ಸಮಾನ ಆದುಲ್ಲೆ ಪನ್ಪುನೇನು ನಿಕ್ಲೆಡ ಪರಿಶೀಲನೆ ಮಲ್ತೊನೊಡಾಪುಂಡು. ಓಂ ಶಾಂತಿ. ಎನ್ನ ಜೋಕುಲು ಮಾತೆರ್ಲ ಆತ್ಮ ಆದುಲ್ಲೆರ್ ಪನ್ಪುನವು ಶಿವಬಾಬಾಗ್ ತೆರಿದ್ಂಡ್. ನಿಕುಲು ಜೋಕುಲು ಆತ್ಮ ಪಂದ್ ತೆರಿದ್ ಶರೀರನು ಮರೆತು ಶಿವಬಾಬನು ನೆನಪು ಮಲ್ಪುಲೆ. ಯಾನ್ ನಿಕುಲು ಜೋಕುಲೆಗ್ ಓದೊಂದುಲ್ಲೆ ಪಂದ್ ಶಿವಬಾಬಾ ತೆರಿಪವೆರ್. ಶಿವಬಾಬಲ ಸಹ ನಿರಾಕಾರ ಆದುಲ್ಲೆರ್, ನಿಕುಲು ಆತ್ಮಲ ಸಹ ನಿರಾಕಾರ ಆದುಲ್ಲರು. ಇಡೆಗ್ ಬತ್ತುದು ಪಾತ್ರನ ಅಭಿನಯ ಮಲ್ತೊಂದುಲ್ಲರು. ಬಾಬಲ ಸಹ ಬತ್ತುದು ಪಾತ್ರನ ಅಭಿನಯ ಮಲ್ಪೆರು. ಡ್ರಾಮಾ ಪ್ಲಾನ್ ಅನುಸಾರ ಬಾಬಾ ಎಂಕ್ಲೆನ್ ಪೊರ್ಲಾಯಿನ ಪೂವಾದು ಮಲ್ಪೆರು ಪನ್ಪುನೇನು ನಿಕುಲು ತೆರಿದರು. ಐನೆರ್ದವರ ಮಾತ ಅವಗುಣನು ಬುಡ್ದು ಗುಣವಂತ ಆದುಪ್ಪೊಡಾಪುಂಡು. ಗುಣವಂತೆರು ಏಪಲ ಸಹ ದುಕ್ಕೊನು ಕೊರ್ಪುಜೆರು, ಕೇಂಡಲ ಕೇನಂದಿನಂಚ ಉಪ್ಪುಜೆರು. ಏರಾಂಡಲ ದುಃಖಿತಾದುಪ್ಪೆರು ಪಂದಿತ್ತಂಡ ಅಕಲ್ನ ದುಕ್ಕೊನು ದೂರ ಮಲ್ಪೆರು. ಬಾಬಾ ಬರ್ಪೆರು ಪಂದಿತ್ತಂಡ ಇಡೀ ಜಗತ್ತದ ದುಃಖ ದೂರ ಅವಶ್ಯವಾದ ದೂರ ಆದುಪ್ಪುಂಡು. ಬಾಬಾ ಶ್ರೀಮತನು ಕೊರ್ಪೆರು. ಏತು ಸಾಧ್ಯನೋ ಪುರುಷಾರ್ಥ ಮಲ್ಪುಲೆ, ಮಾತೆರ್ನಲ ದುಕ್ಕೊನು ದೂರ ಮಲ್ತೊಂದುಪ್ಪುಲೆ. ಪುರುಷಾರ್ಥೊರ್ದೆ ಎಡ್ಡೆ ಪದವಿ ತಿಕ್ಕುಂಡು. ಪುರುಷಾರ್ಥನು ಮಲ್ಪಂದೆ ಉಪ್ಪುನೆರ್ದವರ ಪದವಿ ಕಡಿಮೆಯಾದ ಬಿಡ್ಪುಂಡು. ಐದು ಬೊಕ್ಕ ಕಲ್ಪ ಕಲ್ಪಾಂತರಗು ನಷ್ಟ ಆದ್ ಬಿಡ್ಪುಂಡು. ಬಾಬಾ ಜೋಕ್ಲೆಗ್ ಪ್ರತಿಯೊಂಜಿ ಪಾತ್ರದ ಬಗ್ಗೆ ತಿಳುವಳಿಕೆನ್ ಕೊರ್ಪೆರು. ತನ್ನ ಜೋಕ್ಲೆಗ್ ನಷ್ಟ ಆವಡ್ ಪಂದ್ ಬಾಬಾ ಏಪಲ ಸಹ ಇಷ್ಟ ಮಲ್ಪುಜೆರು. ಪ್ರಪಂಚದಕಲೆಗ್ ಲಾಭ ಬೊಕ್ಕ ನಷ್ಟ ಪನ್ಪುನವು ತೆರಿದಿಜಿ. ಐನೆರ್ದವರ ಜೋಕುಲು ತಮ್ಮ ಮಿತ್ತ್ ದಯ ತೋಜಿಪೋಡಾಪುಂಡು. ಶ್ರೀಮತದ ಲೆಕ್ಕ ನಡತುದುಪ್ಪೊಡು. ಭಲೆ ಬುದ್ಧಿ ಆ ಕಡೆ ಈ ಕಡೆ ಬಲ್ತೊಂದಿತ್ತುಂಡಲ ಸಹ ಪ್ರಯತ್ನ ಮಲ್ಪೊಡು. ಇಂಚಿನ ಬೇಹದ್ದದ ಬಾಬನ್ ಎಂಕುಲು ದಾಯೆಗ್ ನೆನಪು ಮಲ್ಪುಜ? ಆರ್ನ ನೆನಪುರ್ದೇ ಶ್ರೇಷ್ಠ ಪದವಿ ತಿಕ್ಕುಂಡು. ಕಡೆಪಕ್ಷ ಸ್ವರ್ಗಡ್ ಆಂಡಲ ಪೋಪರ್. ಆಂಡ ಸ್ವರ್ಗಡ್ ಶ್ರೇಷ್ಠ ಪದವಿನ್ ಪಡೆಯೊಡಾಪುಂಡು. ಲೌಕಿಕೊಡು ಅಪ್ಪ ಅಮ್ಮ ಜೋಕುಲ್ನ ಬಗ್ಗೆ ಎಂಕ್ಲ್ನ ಬಾಲೆ ಶಾಲೆಡ್ ಓದುದು ಎಡ್ಡೆ ಪದವಿನ್ ಪಡೆಯೊಡು ಪಂದ್ ಇಷ್ಟ ಮಲ್ಪುವೆರ್. ಆಂಡ ಮುಲ್ಪ ಏರೆಗ್ಲ ಸಹ ಅರ್ಥ ಆದುಪ್ಪುಜಿ. ನಿಕಲ್ನ ಸಂಬಂಧಿಲ ಸಹ ನಿಕುಲು ವಾ ವಿದ್ಯೆನ್ ಓದೊಂದುಲ್ಲರ್ ಪನ್ಪುನಲ ತೆರಿದಿಜ್ಜಿ. ಆ ಓದುದಂತು ಮಿತ್ರ ಸಂಬಂಧಿಲು ಮಾತೆರ್ಲ ತೆರಿದುಪ್ಪುವೆರ್. ಇಂದೆತ ಬಗ್ಗೆ ಕೆಲವೆರೆಗ್ ತೆರಿದುಪ್ಪುಂಡು, ಕೆಲವೆರೆಗ್ ತೆರಿದುಪ್ಪುಜಿ. ಈ ವಿದ್ಯೆದ ಬಗ್ಗೆ ಬಾಬಾ ತೆರಿದುಪ್ಪೆರ್ ಪಂದಿತ್ತಂಡ ಸಹೋದರ ಸಹೋದರಿಯರು ತೆರಿಯೊಂದುಪ್ಪುಜೆರು. ಕೆಲವೆರಡ ಅಪ್ಪ ಅಮ್ಮಗ್ ತೆರಿದುಪ್ಪುಂಡು, ಆಂಡ ಅಪ್ಪ ತೆರಿದುಪ್ಪುಜೆರು. ದಯಪಂಡ ಇಂದು ವಿಚಿತ್ರ ವಿದ್ಯೆಯಾದುಂಡು. ಬೊಕ್ಕ ಓದವನಂಚಿನಾರ್ಲ ಸಹ ವಿಚಿತ್ರವಾದುಲ್ಲೆರು. ಬಾಬಾ ತೆರಿಪವೆರು ನಿಕುಲು ಭಕ್ತಿನು ಮಸ್ತ್ ಮಲ್ತುದಾರು, ಆಂಡಲ ಸಹ ನಂಬರವರು. ಏರು ಮಸ್ತ್ ಭಕ್ತಿ ಮಲ್ತುದೆರು ಅಕುಲೆ ಕೂಡ ಈ ಜ್ಞಾನವನ್ನು ದೆತೊನುವೆರು. ಈತೆ ಭಕ್ತಿ ಮಾತ ರೀತಿ ಪದ್ಧತಿಲು ಪೂರ್ಣಾಪುಂಡು. ಸುರುಕು ಕುಲ ಮರ್ಯಾದೆನು ಬುಡ್ದು ಪೋಯಲು ಪಂದ್ ಮೀರಲ್ನ ಬಗ್ಗೆ ಪಣೊಂದಿತ್ತೆರು. ಮುಲ್ಪಾಂಡಲ ನಿಕುಲು ವಿಕಾರಿ ಕುಲ ಮರ್ಯಾದೆನು ಮಾತೆರ್ನ ಬುಡೋಡಾಪುಂಡು. ಬುದ್ಧಿರ್ದು ಮಾತೆರ್ನಲ ಸನ್ಯಾಸನ ಮಲ್ಪೊಡಾಪುಂಡು. ಈ ವಿಕಾರಿ ಪ್ರಪಂಚನು ಪ್ರಪಂಚದ ಓವುಲ ಇಷ್ಟ ಆದುಪ್ಪುಜಿ. ವಿಕರ್ಮನು ಮಲ್ಪುನಂಚಿನಕ್ಲೆನ್ ಒಂತೆಲ ಸಹ ಇಷ್ಟ ಮಲ್ಪುಜೆರು. ಅಕುಲು ಅಕಲನೆ ಆಯಿನಂಚಿನ ಅದೃಷ್ಟನು ಹಾಳು ಮಲ್ತೊನೆರು. ಜೋಕುಲು ಎರನಾಂಡಲ ಸತಾಯಿಸುನೇನು ಅತ್ತಂಡ ಓದಂದೆ ಉಪ್ಪುನೇನು ತುಯ್ಯರೆ ಓವು ಅಪ್ಪಗ ಇಷ್ಟ ಆದುಪ್ಪುಂದಾನೆ. ಆಂಡ ಸಹಾಯ ಸತ್ಯ ಯುಗೊಟ್ಟು ಇಂಚಿನ ಜೋಕುಲು ಒಪ್ಪುಜೆರು ಪನ್ಪುನೆ ನಿಕುಲು ತೆರಿದರು. ಪುದರೆ ದೇವಿ ದೇವತ ಪನ್ಪುನಾದುಂಡು, ಎಂಚಿನ ಪವಿತ್ರ ಪುದರಾದುಂಡು. ಏನಾಡ ದೈವಿ ಗುಣಕುಲುಂಡೆ ಪನ್ಪುನೆ ನಿಕುಲೆಡೆ ನಿಕುಲೆ ಪರಿಶೀಲನೆ ಮಲ್ತೊನೊಡಾಪುಂಡು. ಸಹನ ಶೀಲೆರ್ಲ ಸಹ ಆವೊಡಾಪುಂಡು. ಇಂದು ಬುದ್ಧಿಯೋಗದ ಪಾತೆರಾದುಂಡು. ಈ ವಿದ್ಯೆ ಮಸ್ತ್ ಮಧುರವಾಯಿನ ಉಂಡು. ಬಾಬನು ನೆನಪು ಮಲ್ಪುನೆಟ್ಟು ಒವ್ವೆ ಲಡಾಯಿ ಮಲ್ಪುನ ಪಾತೆರಿಜ್ಜಿ. ಆಂಡ ಇಂದೆಟ್ ಮಾಯೆ ವಿಘ್ನವನ್ನು ಪಾಡುಂಡು. ಐರ್ದ್ ನಿಕ್ಲೆನ್ ರಕ್ಷಣೆ ಮಲ್ತೊನೊಡಾಪುಂಡು. ಮಾಯದ ಮಿತ್ತ್ ವಿಜಯನು ನಿಕುಲೆ ಗಳಿಸವಡಾಪುಂಡು. ಕಲ್ಪ ಕಲ್ಪ ಎಂಕುಲು ಎಂಚಿನ ಮಲ್ತೊಂದು ಬೈದನೋ ಕೂಡ ಅವೇ ರೀತಿದ ಪುರುಷಾರ್ಥ ಇತ್ತೆಲ ನಡತೊಂದು ಉಂಡು ಪನ್ಪುನೇನು ನಿಕುಲು ತೆರಿದರು. ಎಂಕುಲು ಪರಮ ಪದಮ ಪದಮ ಭಾಗ್ಯಶಾಲಿಯಾದುಲ್ಲ. ಕೂಡ ಸತ್ಯೋಗಟು ಅಪಾರವಾಯಿನ ಸುಖಟುಪ್ಪ ಪನ್ಪುನವು ತೆರಿದುಂಡು. ಬಾಬಾ ಕಲ್ಪ ಕಲ್ಪಲ ಇಂದುವೆ ರೀತಿಯಾದ ತೆರಿಪೆರು. ಇಂದು ಓವುಲ ಹೊಸ ಪಾತೆರತ್ತು. ಇಂದು ಮಸ್ತ್ ಪರತ್ ಪಾತೆರಾದುಂಡು. ಜೋಕುಲು ಸಂಪೂರ್ಣ ಪೂಕುಲಾವೊಡು ಪನ್ಪುನವು ಬಾಬನ ಇಷ್ಟ ಆದುಂಡು. ಲೌಕಿಕ ಅಪ್ಪಗ್ಲ ಸಹ ತನ್ನ ಜೋಕುಲು ಪೂವಾವೊಡು ಸುಖೊನು ಕೊರ್ಪುನಂಚಿನಕುಲು ಬೋಡು ಪನ್ಪುನನೆ ತನ್ನ ಮನಸ್ಸುಡುಪ್ಪುಂಡು. ಪಾರಲೌಕಿಕ ಬಾಬಾ ಮುಳ್ಳುರ್ದು ಪೂವಾದ್ ಮಲ್ಪೆರೆ ಬರ್ಪೆರು. ಆಯ್ನೆರ್ದವರ ಇಂಚಿನಕುಲಾದುಪ್ಪೊಡತ್ತೆ. ಮನಸ ವಾಚ ಕರ್ಮನ ನಾಳಿಗೆದ ಮಿತ್ತಲ ಸಹ ಮಸ್ತ್ ಎಚ್ಚರಿಕೆ ಇಪ್ಪೊಡು. ಪ್ರತಿಯೊಂಜಿ ಕರ್ಮೇಂದ್ರಿಯದ ಮಿತ್ತ್ ಮಸ್ತ್ ಎಚ್ಚರಿಕೆ ಇಪ್ಪುಂಡು. ಮಾಯೆ ಮಸ್ತ್ ಮೋಸ ಮಲ್ಪುನಂಚಿನಾದುಂಡು. ಐತ ಬಗ್ಗೆ ಪೂರ್ಣ ಎಚ್ಚರಿಕೆ ವಹಿಸೋಡು. ಗುರಿ ಎಡ್ಡೆ ಆದುಂಡು. ಅರ್ಧ ಕಲ್ಪೊಡ್ದು ದೃಷ್ಟಿ ವಿಕಾರೊಡ್ದೇ ಜಿಂಜಿದುಂಡು. ಐನ್ ಒಂಜೇ ಜನ್ಮೊಡು ನಿರ್ವಿಕಾರಿಯಾದ್ ಮಲ್ಪೊಡಾಪುಂಡು. ಎಂಚ ಈ ಲಕ್ಷ್ಮೀನಾರಾಯಣರ್ನಂಚ ಮೊಕುಲು ಸರ್ವಗುಣ ಸಂಪನ್ನ ಆದುಲ್ಲರತ್ತೆ. ಅಲ್ಪ ವಿಕಾರಿ ದೃಷ್ಟಿ ಪೂಜೆ ರಾವಣನ ಪೂಜೆ. ಇಂದು ದಾದ ಪೊಸ ಪಾತೆರತ್ತು. ನಿಕುಲು ಮಸ್ತ್ ಸರಿ ಈ ಪದವಿನ ಪಡೆತರು. ಪ್ರಪಂಚದಕ್ಲೆಗ್ದಾದಾಂಡಲ ನಿಕುಲು ಎಂಚಿನ ಓದುದರು ಪನ್ಪುನ ಒಂತೆಲ ತೆರಿದಿಜಿ. ಬಾಬಾ ನಿಕುಲ ಮಾತ ಆಶೆನ ಪೂರ್ಣ ಮಲ್ಪೆರೆ ಬರ್ಪರು. ಅಶುಭ ಆಶೆನ ಮಾತಲ ರಾವಣನಾದುಂಡು. ನಿಕುಲ್ನ ಶುಭ ಆಶಯದುಂಡು. ವಿಚಾರೊಡ್ದು ಜಿಂಜಿನ ಇಚ್ಛೆಲು ಇಪ್ಪೆರೆ ಬಲ್ಲೆ. ಜೋಕುಲು ಸುಖತ ಅಲೆಟ್ ತೂಂಕೊಂದುಪ್ಪೊಡು. ನಿಕುಲ್ನ ಅಪಾರವಾಯಿನ ಸುಖತ ವರ್ಣನೆನ್ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ದುಃಖದ ವರ್ಣನೆ ಉಂಡು, ಸುಖತ ವರ್ಣನೆ ಉಪ್ಪುಜಿ. ಎಂಕುಲು ಪಾವನ ಆವೊಡು ಪನ್ಪುನವು ನಿಕುಲ್ನ ಮಾತ ಜೋಕುಲ್ನ ಒಂಜಿ ಆಶಯದುಂಡು. ಎಂಚ ಪಾವನ ಆಪರು ಐನ ನಿಕುಲು ತೆರಿಯೊಂದರು. ಪೊಸ ಪ್ರಪಂಚೊಡು ಸುರುತ್ತ ನಂಬರ್ಡ್ ಈ ದೇವಿ ದೇವತೆಲು ಪಾವನಾದುಪ್ಪೆರು. ಪಾವನ ಆಪುನೆಟೇ ತೂಲೆ ಏತೊಂಜಿ ಶಕ್ತಿ ಇಪ್ಪುಂಡು. ನಿಕುಲು ಪಾವನಾದ್ ಪಾವನ ಪ್ರಪಂಚದ ರಾಜ್ಯನು ಪಡೆಪರು. ಆಯ್ನೆರ್ದವರ ಈ ಪದವಿ ಈ ದೇವಿ ದೇವತಾ ಧರ್ಮೊಡು ಮಸ್ತ್ ಶಕ್ತಿ ಉಂಡು ಪಂದು ಲೆಪ್ಪೊಡಾಪುಂಡು. ಈ ಶಕ್ತಿ ಒಲ್ಪೊಡ್ದು ತಿಕ್ಕುಂಡು? ಸರ್ವಶಕ್ತಿವಂತ ಬಾಬರ್ದು. ಇಲ್ಲಿ ಇಲ್ಲುಗಳ ನಿಕುಲು ಮುಖ್ಯವಾಯಿನ ರಡ್ಡ್ ಚಿತ್ರನು ದೀವೊಂದು ಮಸ್ತ್ ಸೇವೆನ್ ಮಲ್ಪೆರೆ ಸಾಧ್ಯತೆ ಉಂಡು. ದುಂಬು ಇಂಚಿನ ಸಮಯ ಬರ್ಪುಂಡು. ಕರ್ಫ್ಯೂ ವಿಧಿ ಕರ್ಫ್ಯೂ ಪಾಡ್ದುಪ್ಪೆರು. ನಿಕುಲು ಒಲ್ಪೊಗುಲ ಪೋಯರೆ ಬರ್ರೆ ಸಾಧ್ಯ ಇಜ್ಜಿ. ನಿಕುಲು ಸತ್ಯಯುಗ ಸತ್ಯ ಗೀತೆನ್ ತೆರಿಪಾವನಂಚಿನ ಬ್ರಾಹ್ಮಣರಾದುಲ್ಲರು. ಜ್ಞಾನಲ ಮಸ್ತ್ ಸಹಜವಾದುಂಡು. ಏರ್ನ ಇಲ್ಲಲ್ಲ ಮಾತೆರ್ಲ ಬರ್ಪೆರೋ ಅಕ್ಲ್ನ ಇಲ್ಲಲ್ಲ ಶಾಂತಿ ಆದುಪ್ಪುಂಡು. ಅಕ್ಲೆಗ್ ಇಂದು ಮಸ್ತ್ ಸಹಜ ಆದುಪ್ಪುಂಡು. ರಡ್ಡ್ ನಾಲ್ ಮುಖ್ಯ ಚಿತ್ರನು ಇಲ್ಲಲ್ ದೀವೊನ್ಲೆ. ತ್ರಿಮೂರ್ತಿ ಗೋಳ ವೃಕ್ಷ ಏನಿ ಚಿತ್ರಲಿತ್ತಂಡ ಯಾವು. ಇಂದೆತ್ತ ಜೊತೆಗೆ ಗೀತೆದ ಭಗವಂತೆ ಕೃಷ್ಣತ್ ಪನ್ಪುನ ಚಿತ್ರಲ ಸಹ ಎಡ್ಡೆ ಆದುಂಡು. ಏತೊಂಜಿ ಸಹಜವಾದುಂಡು. ಇಂದೆಟ್ ಒವ್ವೆ ಕಾಸುದ ಖರ್ಚು ಮಲ್ಪ ಖರ್ಚು ಉಪ್ಪುಜಿ. ಚಿತ್ರನಂತು ದೀದುಪ್ಪರು. ಚಿತ್ರನು ಉಪ್ಪುನೆಡ್ದವರನೆ ಜ್ಞಾನ ಸ್ಮೃತಿಟ್ ಬತ್ತು ಬುಡ್ಪುಂಡು. ಒಂಜಿ ಕೋಣೆಡ್ ಚಿತ್ರನು ಪಾಡ್ಲೆ ಭಲೆ ನಿಕುಲು ಅಲ್ಪನೆ ಜೆತ್ತು ಬುಡ್ಲೆ. ನಿಕುಲು ಶ್ರೀಮತದ ಲೆಕ್ಕ ನಡತಿನಿ ಆಂಡ ಮಸ್ತ್ ಜನತ ಕಲ್ಯಾಣ ಮಲ್ಪೆರೆ ಸಾಧ್ಯತೆ ಉಂಡು. ನಿಕುಲು ಕಲ್ಯಾಣನು ಮಲ್ತೊಂದುಲ ಸಹ ಉಪ್ಪೊಲಿ. ಆಂಡಲ ಸಹ ಬಾಬಾ ನಿಕುಲೆಗ್ ಕುಡ ಕುಡ ನಿಕುಲು ಈ ರೀತಿ ಸೇವೆ ಮಲ್ಪುಲೆ ಪಂದ್ ತಿಳುವಳಿಕೆನ್ ಕೊರೊಂದುಪ್ಪೆರು. ಈ ಚಿತ್ರೊಡು ತಿಳುವಳಿಕೆನ್ ಕೊರ್ಪುನಂಚಿನ ಪಾತೆರಲುಂಡು. ಜನ್ಮ ಜನ್ಮಾಂತರ ನಿಕುಲು ಭಕ್ತಿ ಮಾರ್ಗಡು ಮಂದಿರಡು ತಿರುಗೊಂದಿತ್ತಾರೆ. ಆಂಡಲ ಮೊಕುಲು ಮೂರ್ತಿಲು ಏರು ಪನ್ಪುನವು ತೆರಿದಿಜ್ಜಂಡ್. ಮಂದಿರಡು ದೇವಿಯರ್ನ ಮೂರ್ತಿಲೆಗ್ ಪೂಜೆ ಮಲ್ಪೆರು. ಐರ್ದ್ ಬೊಕ್ಕ ಆ ಮೂರ್ತಿಲೆನ್ ನೀರ್ಡ್ ಮುರ್ಕವೆರು. ಏತೊಂಜಿ ಅಂಧಕಾರ ಉಂಡು. ಪೂಜ್ಯರನ್ನು ಪೂಜೆ ಮಲ್ತದು ಐರ್ದ್ ಬೊಕ್ಕ ಸಮುದ್ರಡು ಅತ್ತಂಡ ಅಂದ್ ಸಮುದ್ರಡು ಮುರ್ಕದ್ ಬುಡ್ಪೆರು. ಗಣೇಶಗ್ ಅಂಬಾ ಮಾತೆಗ್ ಸರಸ್ವತಿನ ಮುರ್ಕದ್ ಬುಡ್ಪೆರು. ಬಾಬಾ ಕುಲ್ದು ಜೋಕುಲೆಗ್ ತಿಳುವಳಿಕೆನ್ ಕೊರ್ಪೆರು. ಐರ್ದ್ ಬೊಕ್ಕ ಕಲ್ಪ ಕಲ್ಪಲ ಈ ಪಾತೆರದ ಬಗ್ಗೆ ತಿಳುವಳಿಕೆನ್ ಕೊರ್ಪೆರು. ನಿಕುಲು ಎಂಚಿನ ಮಲ್ತೊಂದುಲ್ಲರ್ ಪಂದ್ ಅನುಭೂತಿನ್ ಮಲ್ಪವೆರು. ಜೋಕುಲೆಗ್ ತಿರಸ್ಕಾರ ಬರ್ಪುಂಡು. ಬಾಬಾ ಎಂಕ್ಲೆಗ್ ಈತ್ ಮಾತ ತಿಳುವಳಿಕೆನ್ ಕೊರ್ತೆರು. ಮಧುರಾತಿ ಮಧುರ ಜೋಕುಲೆ ನಿಕುಲು ಎಂಚಿನ ಮಲ್ತುದರು ಮಲ್ತೊಂದುಲ್ಲರ್. ಇಂದೆಕ್ ವಿಷಯ ವೈತರಣಿನ ನದಿ ಪಂದ್ ಅತ್ತಂಡ ಸುದೆ ಪಂದ್ ಪನೊಡಾಪುಂಡು. ಸೊರ್ಗಡಾಂಡಲ ಪೇರ್ದ ಸುದೆ ಪೂಜೆ. ಆಂಡ ಮಾತ ಪ್ರಕಾರದ ವಸ್ತುಲು ಯಥೇಚ್ಛವಾದುಪ್ಪುಂಡು. ಒವ್ವೆ ವಸ್ತುದ ಮಿತ್ತ್ ಕಾಸ್ ಕೊರ್ಪುನ ಅಗತ್ಯ ಇಜ್ಜಿ. ಕಾಸ್ದ ವ್ಯವಹಾರ ಅಲ್ಪ ಉಪ್ಪುಜಿ. ಬಂಗಾರದ ಬಿಲ್ಲೆಲು ಪಂಡ ತುಂಡುಲು ತೋಜೊಂದುಪ್ಪುಂಡು. ಇಲ್ಲಗ್ಲ ಸಹ ಬಂಗಾರದ ಇಟ್ಟಿಗೆನೆ ಉಪಯೋಗ ಮಲ್ಪೆರು. ಇಂದೆರ್ದ್ ಅಲ್ಪ ಬಂಗಾರದ ಬೊಲ್ಲಿಗ್ ಒವ್ವೆ ಬೆಲೆ ಉಪ್ಪುಜಿ ಪನ್ಪುನವು ಸಿದ್ಧ ಆಪುಂಡು. ಮುಲ್ಪ ಆಂಡಲ ಏತೊಂಜಿ ಬೆಲೆ ಉಂಡು ತೂಲೆ. ಒಂಜೊಂಜಿ ಪಾತೆರೊಡು ಏತೊಂಜಿ ಅದ್ಭುತ ಉಂಡು ಪನ್ಪುನ ನಿಕುಲು ತೆರಿಯೊಂದರು. ಮನುಷ್ಯರು ಮನುಷ್ಯರೇ ಆದುಲ್ಲೆರು. ಈ ದೇವತೆಲ್ಲ ಸಹ ಮನುಷ್ಯರೇ ಆದ ಆಂಡ ಮೊಕಲ್ನ ಪುದರ್ ದೇವತೆ ಪನ್ಪುನ ಆದುಂಡು. ಮೊಕಲ್ನ ಎದುರುಡು ಮನುಷ್ಯರು ಪೋದು ತಮ್ಮ ಬೊರ್ಚಾಂದಿನೆನ್ ಪಂಡ ಕೊಳಕುನು ತೋಜ್ಪಾವೊಂದುಪ್ಪೆರು ಪನೊಂದುಪ್ಪೆರು. ಎಂಕುಲು ಪಾಪಿ ನೀಚ ಆದುಲ್ಲ. ಎಂಕ್ಲೆಡ ಒವ್ವೆ ಗುಣ ಇಜ್ಜಿ. ಎಂಕುಲು ಮನುಷ್ಯರರ್ದ್ ದೇವತೆ ಆವೊಂದುಲ್ಲ ಪನ್ಪುನ ಗುರಿ ಧ್ಯೇಯ ನಿಕುಲು ಜೋಕುಲ್ನ ಬುದ್ಧಿಡುಂಡು. ದೇವತೆಲೆಡ ದೈವಿ ಗುಣ ಉಂಡು. ಮಂದಿರೊಲೆಗ್ ಪೋಪೆರು. ಆಂಡ ಮೊಕುಲ ಸಹ ಮನುಷ್ಯರೇ ಆದುಲ್ಲೆರ್ ಪನ್ಪುನವು ಏರೆಗ್ಲ ತೆರಿದಿಜಿ. ಎಂಕುಲ ಸಹ ಮನುಷ್ಯರೇ ಆದುಲ್ಲ. ಆಂಡ ಮೊಕುಲು ದೇವಿ ದೈವಿ ಗುಣ ಇತ್ತಿನಕುಲು. ಎಂಕುಲು ಅಸುರಿ ಗುಣತ್ತಿನಂಚಿನಕುಲು ಆದುಲ್ಲ. ಇತ್ತೆ ನಿಕುಲು ಜೋಕುಲ್ನ ಬುದ್ಧಿಡ್ ಎಂಕುಲು ಏತೊಂಜಿ ಅಯೋಗ್ಯ ಆದುಲ್ಲ ಪಂದ್ ತೆರಿದ್ ಬರ್ಪುಂಡು. ಅಕಲ್ನ ಎದುರುಡು ಪೋದು ಗಾಯನ ಮಲ್ತೊಂದುಲ್ಲರ್. ನಿಕುಲು ಸರ್ವಗುಣ ಸಂಪನ್ನರು ಇತ್ತೆ ಅಂಚಿನ ದೇವತೆಲು ಪಿರ ಇತ್ತ್ದ್ ಪೋತೆರ್ ಪನ್ಪುನೆನ್ ಪಂಡ ದುಂಬು ಇತ್ತ್ದ್ ಪೋತೆರ್ ಪನ್ಪುನೆನ್ ಬಾಬಾ ತೆರಿಪಾದ್ ಕೊರ್ಪೆರ್. ಮೊಕುಲೆಡ ದೈವಿ ಗುಣಕುಲು ಇತ್ತ್ಂಡ್. ಅಪಾರವಾಯಿನಂಚಿನ ಸುಖ ಇತ್ತ್ಂಡ್. ಅಕುಲೇ ಕುಡ ಅಪಾರ ದುಃಖ ದುಃಖಿತಾದ್ ಬುಡ್ತೆರ್. ಈ ಸಮಯಡ್ ಮಾತೆರ್ಡಲ ಪಂಚ ವಿಕಾರದ ಪ್ರವೇಶತೆ ಆದುಂಡು. ಎಂಕುಲು ಮಿತ್ತುರ್ದ್ ಜತ್ತೊಂದು ಜತ್ತೊಂದು ಒಂಜೇ ಸರಿ ನೆಲತ ಮಿತ್ತ್ ಎಂಚ ಬೂರ್ದು ಬುಡ್ತ ಪನ್ಪುನೆನ್ ನಿಕುಲು ವಿಚಾರ ಮಲ್ತೊಂದುಲ್ಲರ್. ಭಾರತ ವಾಸಿಲು ಏತೊಂಜಿ ಸಾಹುಕಾರಾದುಲ್ಲೆರ್. ಇತ್ತೆ ಏತೊಂಜಿ ಸಾಲೊನು ದೆತೊನುವೆರ್ ತೂಲೆ. ಈ ಮಾತ ಪಾತೆರೊನು ಬಾಬಾನೆ ಕುಲ್ಲುದು ತೆರಿಪಾವೆರ್. ಕುಡ ಏರ್ಲಾ ಇಂದೆನ್ ತೆರಿಪಾದ್ ಕೊರ್ರೆ ಸಾಧ್ಯ ಇಜ್ಜಿ. ಋಷಿ ಮುನಿಕುಲ್ಲ ಸಹ ನೇತಿ ನೇತಿ ಪಂದ್ ಪನೊಂದುಪ್ಪೆರ್. ಪಂಡ ಎಂಕ್ಲೆಗ್ ತೆರಿದಿಜ್ಜಿ ಪಂದ್ ಪನೊಂದುಲ್ಲೆರ್. ಅಕುಲು ಸತ್ಯೊನೇ ಪನೊಂದುಪ್ಪೆರ್ ಪನ್ಪುನವು ನಿಕುಲು ತೆರಿಯೊಂದರ್. ಬಾಬಾನಾವಡ್ ರಚನೆದ ಆದಿ ಮಧ್ಯ ಅಂತ್ಯನಾವಡ್ ತೆರಿದಿಜ್ಜಂಡ್. ಇತ್ತೆಲ ಸಹ ನಿಕ್ಲೆನ್ ಬುಡ್ದು ಬೇತೆ ಏರ್ಲ ಸಹ ತೆರಿಯೊಂದಿಜ್ಜೆರ್. ಮಲ್ಲ ಮಲ್ಲ ಸನ್ಯಾಸಿಲು ಮಹಾತ್ಮೆರ್ ಏರ್ಲ ಸಹ ತೆರಿಯೊಂದಿಜ್ಜೆರ್. ವಾಸ್ತವಡ್ ಮಹಾನ್ ಆತ್ಮ ಈ ಲಕ್ಷ್ಮೀನಾರಾಯಣರಾದುಲ್ಲೆರತೆ. ಮೇರ್ ಪರಮ ಪವಿತ್ರ ಆದುಲ್ಲೆರ್. ಮೊಕುಲೇ ತೆರಿಯೊಂದಿಜ್ಜೆರ್ ಪಂಡ ಬ್ರಹ್ಮನೇ ತೆರಿಯೊಂದಿಜ್ಜೆರ್. ಐನೆರ್ದವರ ಕುಡ ಏರ್ ತೆರಿಯೊನ್ರೆ ಸಾಧ್ಯ. ಏತ್ ಸರಳ ಪಾತೆರೊನು ಬಾಬಾ ತೆರಿಪಾದ್ ಕೊರ್ಪೆರ್. ಆಂಡಲ ಕೆಲವು ಜೋಕುಲು ಮರತ್ ಬುಡ್ಪೆರ್. ಕೆಲವೆರ್ ಎಡ್ಡೆ ಧಾರಣೆ ಮಲ್ಪೆರ್. ಅಕುಲು ಮಾತೆರೆಗ್ಲಾ ಪ್ರಿಯ ಆದುಪ್ಪೆರ್. ಜೋಕುಲೆಡ ಮಧುರವಾಯಿನ ಗುಣೊನು ತೂಪೆರ್. ಆತ್ ಮನಸ್ಸುಗ್ ಆನಂದ ಆಪುಂಡು. ಕೆಲವೆರಂತೂ ಪುದರ್ನೇ ಹಾಳು ಮಲ್ತ್ ಬುಡ್ಪೆರ್. ಮುಲ್ಪ ಬಾಬಾ ಶಿಕ್ಷಕ ಸದ್ಗುರು ಮೂಜನಕುಲ ನಿಂದನೆನ್ ಮಲ್ಪದ್ ಬುಡ್ಪೆರ್. ಸತ್ಯ ಬಾಬಾ ಸತ್ಯ ಶಿಕ್ಷಕ ಸದ್ಗುರುನ ನಿಂದನೆ ಮಲ್ಪುನೆರ್ದಾವರ ಮೂಜಿ ಪಟ್ಟು ದಂಡ ವಿಧಿ ವಿಧಿ ದಂಡ ತಿಕ್ಕುಂಡು. ಆಂಡ ಕೆಲವು ಜೋಕುಲೆಗ್ ಎಂಚಿನಲ ಸಹ ತಿಳುವಳಿಕೆ ಇಜ್ಜಿ. ಬಾಬಾ ತೆರಿಪಾವೆರ್ ಇಂಚಿನಕುಲ ಸಹ ಉಪ್ಪೆರ್ ಮಾಯೆದಾಲ ಕಡಿಮೆ ಇಜ್ಜಿ. ಅರ್ಧಕಲ್ಪ ಪಾಪಾತ್ಮ ಆದ್ ಮಲ್ಪುಂಡು. ಬಾಬಾ ಕೂಡ ಅರ್ಧಕಲ್ಪಗಾದ್ ಪುಣ್ಯಾತ್ಮ ಆದ್ ಮಲ್ಪೆರ್. ಆರ್ಲ ಸಹ ನಾವು ಅಕುಲ ಸಹ ನಂಬರ್ ವಾರ ಆಪೆರ್. ರಾಮ ಬೊಕ್ಕ ರಾವಣ ರಡ್ಡ್ ಜನ ರಡ್ಡ್ ರಡ್ಡ್ ಜನಲ ಸಹ ಮಲ್ಪುವೆರ್. ರಾಮನ್ ಪರಮಾತ್ಮೆ ಪಂದ್ ಲೆಪ್ಪುವೆರ್. ಪರಮಾತ್ಮ ಪಂದ್ ಲೆಪ್ಪೊಡಾಪುಂಡು. ರಾಮ ರಾಮ ಪಂದ್ ಪನೊಂದು ಕುಡ ಕಡೆಟ್ ಶಿವಗ್ ನಮಸ್ಕಾರ ಮಲ್ಪುವೆರ್. ಆರೆ ಪರಮಾತ್ಮ ಆದುಲ್ಲೆರ್. ಪರಮಾತ್ಮನ ಪುದರ್ನ್ ಜಪ ಮಲ್ಪುವೆರ್. ನಿಕುಲಂತೂ ಜಪ ಮಲ್ಪುನ ಅವಶ್ಯಕತೆ ಇಜ್ಜಿ. ಈ ಲಕ್ಷ್ಮೀನಾರಾಯಣ ಪವಿತ್ರ ಆದುಪ್ಪೆರತ್ತೆ. ಮೊಕುಲ್ನ ಪ್ರಪಂಚ ಸುರುಕಿತ್ತ್ಂಡ್ ಅವು ಇತ್ತೆ ಕಳೆದು ಪೋಂಡು. ಐಕ್ ಸ್ವರ್ಗ ಪೊಸ ಪ್ರಪಂಚ ಪಂದ್ ಲೆಪ್ಪೊಡಾಪುಂಡು. ಎಂಚ ಇಲ್ಲ್ ಪರತಾದುಪ್ಪುಂಡು ಪಂದಿತ್ತಂಡ ಐನ್ ಬೂರ್ಪಾದ್ ಬುಡ್ಪೆರ್. ಈ ಪ್ರಪಂಚಲ ಸಹ ಅಂಚನೆ ಆದ್ ಆಯೆರುಂಡು. ಕಲಿಯುಗದ ಅಂತ್ಯ ಆದುಪ್ಪುಂಡು. ಏತೊಂಜಿ ಸಹಜ ಪಾತೆರೊನು ತೆರಿಯೊಡಾಪುಂಡು. ಧಾರಣೆ ಮಲ್ಪುಲೆ ಬೊಕ್ಕ ಮಲ್ಪೊಡಾಪುಂಡು. ಬಾಬಾ ಮಾತೆರೆಗ್ಲ ತೆರಿಪಾದ್ ಕೊರ್ರೆ ಪೋಪುಜೆರ್. ನಿಕುಲು ಜೋಕುಲೇ ಈಶ್ವರೀಯ ಸೇವೆಡುಲ್ಲರ್. ಬಾಬಾ ವಾ ಸೇವೆನ್ ಕಲ್ಪವೆರೋ ಆ ಸೇವೆನ್ ಮಲ್ಪೊಡಾಪುಂಡು. ನಿಕುಲು ಈಶ್ವರೀಯ ಸೇವೆಡ್ ನಿರತ ಆದುಲ್ಲರ್. ನಿಕಲ್ನ ಪುದರ್ ಪ್ರಸಿದ್ಧ ಮಲ್ಪೆರೆ ಬಾಬಾ ನಿಕುಲು ಜೋ ಮಾತೆರ್ನ ತರೆತ ಮಿತ್ತ್ ಕಲಸನ್ ದೀತೆರ್. ಪುರುಷೆರೆಗ್ ಅವಕಾಶ ಇಜ್ಜಿ ಪಂದತ್ತ್. ಮಾತೆರೆಗ್ಲಾ ಅವಕಾಶ ಉಂಡು. ಎಂಕುಲು ಏತೊಂಜಿ ಸುಖಿಲು ಸ್ವರ್ಗವಾಸಿಯಾದಿತ್ತ. ಅಲ್ಪ ಒವ್ವೇ ದುಃಖ ಉಪ್ಪುಜಿ ಪನ್ಪುನೆನ್ ನಿಕುಲು ಜೋಕುಲು ತೆರಿಯೊಂದರ್. ಇತ್ತೆ ಸಂಗಮಯುಗೊಟ್ಟು ಕುಡ ಆ ಪೊಸ ಪ್ರಪಂಚದ ಮಾಲೀಕ ಆದುಲ್ಲರತ್ತೆ ಪನ್ಪುನೆನ್ ತೆರಿದುಂಡು. ಇತ್ತೆ ಕಲಿಯುಗದ ಪರತಾಯಿನ ಪತಿತ ಪ್ರಪಂಚ ಆದುಂಡು. ಎಂಚ ಮನುಷ್ಯನ ಸಂಪೂರ್ಣ ಎರ್ಮೆದ ಬುದ್ಧಿ ಆದುಂಡು. ಇತ್ತೆ ಮಾತ ಪಾತೆರೊನು ಮರಪೊಡಾಪುಂಡು. ದೇಹ ಸಹಿತ ದೇಹದ ಮಾತ ಸಂಬಂಧೊನು ಬುಡ್ದು ಎನನ್ ನಿಕ್ಲೆನ್ ಆತ್ಮ ಪಂದ್ ತೆರಿಯೊಡಾಪುಂಡು. ಶರೀರಡ್ ಆತ್ಮ ಇಜ್ಜಂದಿತ್ತಂಡ ಅವು ಎಂಚಿನೆಲ್ಲ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಆ ಶರೀರದ ಮಿತ್ತ್ ಏತೊಂಜಿ ಮೋಹನ್ ದೀಪೆರ್. ಶರೀರ ಪೊತ್ತುದು ಪೋಪುಂಡು. ಆತ್ಮ ಕುಡೊಂಜಿ ಶರೀರನ್ ದೆತೊನುಂಡು. ಆಂಡಲ ಸಹ 12 ತಿಂಗೊಳು ಕಾಲ ಅಯ್ಯೋ ದೇವರೇ ಪಂದ್ ಬುಲ್ತೊಂದುಪ್ಪೆರ್. ಇತ್ತೆ ನಿಕುಲು ಆತ್ಮ ಶರೀರ ಬುಡ್ಪರ್ ಪಂದಿತ್ತಂಡ ಅವಶ್ಯವಾದ್ ಶ್ರೇಷ್ಠ ಇಲ್ಲಲ್ ನಂಬರ್ ವಾರ ಆದ್ ಜನ್ಮ ಪಡೆಪುಂಡು. ಒಂತೆ ಜ್ಞಾನ ಉಪ್ಪುನಕುಲು ಸಾಧಾರಣ ಇಲ್ಲಲ್ ಜನ್ಮ ಪಡೆಪೆರ್. ಉತ್ತಮ ಜ್ಞಾನ ಇತ್ತಿನಕುಲು ಉತ್ತಮ ಜನ್ಮನು ಪಡೆಪೆರ್. ಅಲ್ಪನೆ ಮಸ್ತ್ ಸುಖಲ ಸಹ ಉಪ್ಪುಂಡು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ್ ಆತ್ಮೀಯ ಜೋಕುಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಬಾಬಾ ಎಂಚಿನ ತೆರಿಪವೆರೋ ಐನ್ ಕೇಂದಲ ಕೇನಂದೆ ಅಂಚ ಉಪ್ಪೆರೆ ಬಲ್ಲಿ ಗುಣವಂತಾದ ಮಾತೆರೆಗ್ಲ ಸುಖನೆ ಕೊರೊಡು. ಪುರುಷಾರ್ಥ ಮಲ್ತದ ಮಾತನ ದುಃಖನು ದೂರ ಮಲ್ಪೊಡಾಪುಂಡು. ರಡ್ಡ್ ವಿಕಾರಗ್ ವಶೀಭೂತಾದ್ ಒವ್ವೇ ವಿಕರ್ಮನು ಮಲ್ಪೆರೆ ಬಲ್ಲಿ. ಸಹನಶೀಲ ಆದುಪ್ಪೊಡಾಪುಂಡು. ಒವ್ವೇ ಅಶುದ್ಧ ವಿಕಾರಿ ಆಸೆನ್ ದೀವೊನ್ರೆ ಬಲ್ಲಿ. ವರದಾನ. ಶಾಂತಿದ ಶಕ್ತಿದ ಮೂಲಕ ಅಸಂಭವನು ಸಂಭವ ಮಲ್ಪುನಂಚಿನ ಸಹಯೋಗಿ ಭವ. ಶಾಂತಿದ ಶಕ್ತಿ ಸರ್ವಶ್ರೇಷ್ಠ ಶಕ್ತಿಯಾದುಂಡು. ಶಾಂತಿದ ಶಕ್ತಿರ್ದೆ ಒರಿನ ಮಾತ ಶಕ್ತಿ ಪಿದಯಿ ಬರ್ಪುಂಡು. ವಿಜ್ಞಾನದ ಶಕ್ತಿದ ಪ್ರಭಾವಲ ಸಹ ಎಂಚಿನ ಉಂಡೋ ಅವು ಸಹ ಸೈಲೆನ್ಸ್ ರ್ದೇ ಪಿದಯಿ ಬೈದ್ಂಡ್. ಐರ್ದಾವರ ಶಾಂತಿದ ಶಕ್ತಿರ್ದ್ ಎಂಚಿನ ಬೋಡು ಐನ್ ಮಲ್ಪೊಲಿ. ಅಸಂಭವನ್ ಸಂಭವ ಮಲ್ಪೊಲಿ. ಒಯಿನ್ ಪ್ರಪಂಚದಕುಲು ಅಸಂಭವ ಪಂದ್ ಕೇನುವೆರ್ ಪನ್ಪೆರ್ ಅವು ನಿಕ್ಲೆಗಾದ್ ಸಂಭವ ಉಂಡು. ಬೊಕ ಅಸಂಭವ ಆಪುನ ಕಾರಣ ಸಹಜ ಉಂಡು. ಸಾರಿ ಸಂಭವ ಆಪುನ ಕಾರಣ ಸಹಜ ಉಂಡು. ಶಾಂತಿದ ಶಕ್ತಿನ್ ಧಾರಣೆ ಮಲ್ತೊಂದು ಸಹಜ ಯೋಗಿಯಾದುಪ್ಪುಲೆ. ಸ್ಲೋಗನ್, ವಾಣಿದ ಮೂಲಕ ಮಾತೆರೆಗ್ಲ ಸುಖ ಬೊಕ ಶಾಂತಿನ್ ಕೊರ್ಪರ್ ಪಂದಿತ್ತಂಡ ಗಾಯನ ಯೋಗ್ಯ ಆದುಪ್ಪರ್. ಅಚ್ಚ ಓಂ ಶಾಂತಿ.